ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ಸದಾ ಹಿಂದೂ ಸ್ಮೃತಿ ಪಡೆಯುಗಳು ಶ್ರೀಮತದ ಲೆಕ್ಕ ಸತ್ಯಯುಗಿ ರಾಜಧಾನಿಯನ್ನು ಸ್ಥಾಪನೆ ಮಾಡ್ತದಿಲ್ಲ. ಐದವರ ಮಸ್ತು ಖುಷಿ ಪೂರ್ಣ. ಪ್ರಶ್ನೆ: ಈ ಜ್ಞಾನದ ಭೋಜನವ ಜೋಕುಲು ಜೀರ್ಣ ಮಲ್ತೊನು ಚೆರು ಉತ್ತರ: ಏರು ತಪ್ಪುಲೇನು ಮಲ್ತೊಂದು ಚೀಚಿ ಪಂಡ ಪತಿತಾದ 5 ಬೊಕ್ಕ ಕ್ಲಾಸ್ಲು ಬದುಕುಲ್ವೇರು ಅಕಲು ಜ್ಞಾನವನ್ನು ಜೀರ್ಣ ಮಲ್ತೊಂಡ್ರೆ ಸಾತ್ಯಜಿ. ಭಗವನ್ ವಾಚ ಕಾಮ ಮಹಾಶತ್ರುವಾದುಂಡು ಬಂದು ಅಕಲ ಬಾಯಿರ್ದು ಏಪಲ ಪನಿಯರೆ ಸಾಧ್ಯಜ್ಜಿ. ಅಕಲ ಹೃದಯದ ಉಲೈಗುಲೈಗೆ ತಿನ್ನೊಂದುಪ್ಪುನು ಅಕಲ ಸುರಿ ಸಂಪ್ರದಾಯದ ಅಕಲಾದ ಬಿಡ್ಪೇರು. ಓಂ ಶಾಂತಿ. ಬಾಬಾ ಆತ್ಮೀಯ ಜೋಕ್ಲಿಗೆ ಎದುರುಡು ತೆರಿಪೊಂದುಲ್ಲೇರು. ಅರೆ ಎಂಚಿನ ಅಪ್ಪ ಅದುಲ್ಲೇರು. ಆ ಅಪ್ಪನ ಮಹಿಮೆಯನ್ನು ನಿಕುಲು ಜೋಕುಲು ಮಲ್ಪರು. ಸತ್ಯ ಶಿವ ಬಾಬಾ, ಸತ್ಯ ಶಿವ ಶಿಕ್ಷಕ, ಸತ್ಯ ಶಿವ ಗುರು ಪಂದುಲ ಗಾಯನ ಮಲ್ಪಡಾಪು. ಸತ್ಯವಂತು ಆರಾದುಲ್ಲೆರತ್ತೆ ನಿಕಲು ಜೋಕ್ಲು ತೆರಿಯೊಂದರು ಎಂಕ್ಲಿಗೆ ಸತ್ಯ ಶಿವ ಬಾಬಾ ದಿಕ್ಕದೇರು. ಎಂಕ್ಲು ಜೋಕ್ಲಿತ್ತೆ ಶ್ರೀಮತ ಲೆಕ್ಕ ಒಂಜಿ ಮತದಕುಲಾದುಲ್ಲ. ಐನದವರ ಶ್ರೀಮತ ಲೆಕ್ಕ ನಡಪೊಡಾಪುನತ್ತೆ. ಬಾಬಾ ತೆರಿಪವರು ಒಂಜಿ ಅಂತೂ ದೇಹಿ ಅಭಿಮಾನಿಯಾಲೆ ಬೊಕ್ಕ ಬಾಬನು ನೆನಪು ಮಲ್ಪುಲೆ. ಏತು ನೆನಪು ಮಲ್ಪರು ಆತು ತಮ್ಮ ಕಲ್ಯಾಣನು ಮಲ್ಪರು. ನಿಕುಲು ತಮ್ಮ ರಾಜಧಾನಿಯನ್ನು ಕೂಡ ಸ್ಥಾಪನೆ ಮಲ್ತೊಂದುಲ್ಲರು. ಸುರುಕೆ ಎಂಕ್ಲ ರಾಜಧಾನಿ ಇತ್ತನು ಎಂಕ್ಲು ದೇವಿ ದೇವತಾ ಧರ್ಮದಕುಲೆ 84 ಜನ್ಮನು ಭೋಗಿಸದು ಅಂತಿಮ ಜನ್ಮೊಡಿತ್ತೆ ಸಂಗಮೆಗೊಟ್ಟುಲ್ಲ. ನಿಕುಲು ಜೋಕುಲ್ನ ವಿನಃ ಬೇತೇರೆಗ್ಲ ಈ ಪುರುಷೋತ್ತಮ ಸಂಗಮೆಗ ಗೊತ್ತುಚ್ಚಿ. ಜೋಕುಲೆ ಒಂಜಿ ವೇಳೆ ಎಡ್ಡೆ ನೆನಪುಡು ಉಪ್ಪರಂದಿತ್ತಂಡ ಮಸ್ತು ಖುಷಿಟುಪ್ಪರು ಪಂಡು ಬಾಬಾ ಏತು ಪಾಯಿಂಟ್ಸ್ ಕೊರ್ಪೆರು. ಅಡ ಬಾಬನ ನೆನಪು ಮಲ್ಪುನೆತ್ತ ಬದಲು ಬೊಕ್ಕ ಒವ್ವೋ ಪ್ರಪಂಚದ ಪಾತೆರಡು ಇತದು ಉಡ್ಪೇರು. ಎಂಕುಲು ಶ್ರೀಮತದ ಲೆಕ್ಕ ಎಂಕಲ್ನ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲ ಬಂದು ನಿಕ್ಲೆಗೆ ನೆನಪು ಪೊಡಾಪುಂಡು. ಗಾಯನಲ ಮಲ್ತದಂಡು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಆರ್ನನೆ ಶ್ರೇಷ್ಠಾತಿ ಶ್ರೇಷ್ಠ ಮತವಾದುಂಡು. ಶ್ರೀಮತ ಎಂಚಿನ ಕಲ್ಪ ಉಂಡು. ಸಹಜ ರಾಜಯೋಗ ರಾಜ ಭಾಗ್ಯೋಗಾದ ಓದೊಂದುಲ್ಲೇರು. ತಮ್ಮ ಬಾಬನ ಮೂಲಕ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರೆದು 5 ಬೊಕ್ಕ ದೈವಿ ಗುಣಕುಲೆಲ್ಲ ಧಾರಣೆ ಮಲ್ಪೊಡಾಪುಂಡು ಪಂಡುಲ ಬಾಬಗ ಪಂಡ ಏಪಲ ಬಾಬಗ ಎದುರೈರಬಲ್ಲಿ. ಮಸ್ತ್ ಜೋಕುಲು ಅಕ್ಲೆನು ಸರ್ವಿಸೇಬಲ್ ಪಂದು ತೆರೆದು ಅಹಂಕಾರಡು ಬತ್ತು ಬಿಡ್ಪೇರು. ಇಂಚ ಮಸ್ತ್ ಜನ ಉಪ್ಪೇರು. ನಲ್ಲ ಕೆಲವೊಂದ್ಸರಿ ಸೋಲುನು ಅನುಭವಿಸಿನಗಲ ಸಹ ನಸೆ ಮಾಯಾಪುಂಡು. ನಿಕಲು ಮಾತೆಯರಂತೂ ಅವಿದ್ಯಾವಂತ ಆದುಲ್ಲರು. ವಿದ್ಯೆನು ಕಲ್ತೊಂದಿತ್ತರಡ ಕಮಾಲ್ ಮಂತು ದಜ್ಪವರು. ಪುರುಷರಡ ಅಂಡಲ ವಿದ್ಯಾವಂತರುಲ್ಲೆರು. ನಿಕಲು ಕುಮಾರಿಯರು ಬಾಬನ ಪುದರ್ನಿ ಏತೊಂಜಿ ಪ್ರಖ್ಯಾತ ಮಲ್ಪೊಡು. ನಿಕಲು ಶ್ರೀಮತದ ಅನುಸಾರ ರಾಜಧಾನಿನ ಸ್ಥಾಪನೆ ಮಲ್ತೊಂದುಲ್ಲರು. ನಾರಿರ್ದು ಲಕ್ಷ್ಮಿಯ ಒಂದುಲ್ಲ ರೈಡ್ದವರ ಏತ ನಶೆಟುಪ್ಪೋಡು. ಮುಲ್ಪ ಅಂಡಲ ತೋಲೆ ಬಿರುಗಾಸಿದ ವಿದ್ಯೆಗಾದ ತನ್ನ ಪ್ರಾಣುನೆ ಬಲಿ ಕೊರೊಂದುಲ್ಲೇರು. ಅರೆ ನಿಕುಲಂತೂ ಇತ್ತೆ ಪೊರ್ಲಾದುಲ್ಲರು ಪಂಡ ಪಾವನಾಪರು. ಐದವರ ಪತಿತ ತಮೋ ಪ್ರಧಾನರೊಟ್ಟಿಗೆ ಮನಸ್ಸನ್ನು ದಯಗದೀಪರು. ಈ ಸ್ಮಶಾನದೊಟ್ಟಿಗೆ ಮನಸ್ಸನ್ನು ದಿವರ್ಚಿ ಎಂಕುಲಂತೂ ಬಾಬರ್ದು ಆಸ್ತಿಯನ್ನು ಪಡೆಯುವುದಿಲ್ಲ. ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದೀಪನವು ಪಂಡ ನರಕೊಡು ಕೋಪನಾದುಂಡು. ಬಾಬಾ ಬತ್ತದ ನರಕೊಡ್ದು ಬಿಡುಗಡೆ ಮಲ್ಪೀರು. ಐನರ್ದವರ ಕೂಡ ನಿಕುಲು ದಯಗ ನರಕದ ಕಡೆ ಮೋನೆನ ದೀಪರು. ನಿಕಲ ವಿದ್ಯೆ ಏತು ಸಹಜವಾದುಂಡು. ಒಯ್ನು ವಾ ಋಷಿ ಮುನಿಕುಲ್ಲ ಸಹ ತೆರಿ ಉಂಜೆರು. ಹೂವೇ ಶಿಕ್ಷಕವಡು ಋಷಿ ಮುನಿಕುಲ್ಲವಡು ತೆರಿಪೇರ ಸಾಧ್ಯಜ್ಜಿ. ಬಾಬಾ ಶಿಕ್ಷಕ ಗುರುಲ ಆದುಲ್ಲೇರು. ಆ ಗುರುಕಲಾಂಡಲ ವೇದ ಶಾಸ್ತ್ರವನ್ನು ಓದುದು ತೆರಿಪವೇರು. ಅಕ್ಲೆ ದಾದ ಶಿಕ್ಷಕರು ಪಂದು ಪನ್ಪುಚೇರು ಪಂಡ ಅಕ್ಲೆ ಶಿಕ್ಷಕರು ಪಂದು ಪನ್ಪುಚೇರು ದಯ ಪಂಡ ಯಾನು ಪ್ರಪಂಚದ ಇತಿಹಾಸ ಭೂಗೋಳನು ತೆರಿಪವೆ ಪಂದು ಪನ್ಪುಚೇರು. ಅಕ್ಲಂತೂ ಶಾಸ್ತ್ರದ ಪಾತೆರನ್ನು ತೆರಿಪವೇರು. ಬಾಬಾ ನಿಕ್ಲೆಗೆ ಇನ್ನು ಮಾತ ಶಾಸ್ತ್ರದ ಸಾರನ್ನು ತೆರಿಪವೇರು. ಬಕ ವಿಶ್ವದ ಚರಿತ್ರೆ ಭೂಗೋಳೆಲ್ಲ ತೆರಿಪವೇರು ಐನೆಡ್ದವರ. ಈ ಶಿಕ್ಷಕರು ಎಡ್ಡಾರೋ ಅತ್ತು ಆ ಶಿಕ್ಷಕರು ಎಡ್ಡಕ್ಲು. ಆ ಶಿಕ್ಷಕರಿದ್ದ ನಿಕುಲು ಎತಾಂಡಲ ಓದುಲೆ ಅಂಡ ಸಂಪಾದನೆ ಮಲ್ಪರು. ಅವು ಅದೃಷ್ಟದ ಅನುಸಾರ ಓದೊಂದು ಒಂಜಿ ವೇಳೆ ಅಪಘಾತವಾದ ಸೈತುಪಯರಡ ವಿದ್ಯೆ ಸಮಾಪ್ತಿ. ಮುಲ್ಪ ನಿಕುಲು ಈ ವಿದ್ಯೆಯನ್ನು ಎತಾಂಡಲ ಓದುಲೆ ಅವು ವ್ಯರ್ಥವಾದ ಪೋಪುಜಿ. ಶ್ರೀಮತದ ಲೆಕ್ಕ ನಡಪಂದೆ ಉಲ್ಟ ನಡಪುರು ಅತ್ತಂಡ ಪೋದು ವಿಕಾರಡು ಬೂರ್ನಲ ಸಹ ಏತು ಓದುವರೋ ಆತು ಪಿದರ್ದು ಪೋಪುಜಿ.
ಈ ವಿದ್ಯೆ 21 ಜನ್ಮಗಾದ ಉಂಡು ಆಂಡ ಇಂದೆಟ್ಟು ಬೂರು ನೆರೆದವರ ಕಲ್ಪ ಕಲ್ಪಾಂತರಗಾದ ಮಸ್ತ್ ನಷ್ಟ. ಬಾಬಾ ತೆರಿಪೆಯವರು ಜೋಕುಲೆ ಮೋನೆ ಕಪ್ಪು ಮಲ್ತೊನೊಚ್ಚಿ ಇಂಚ ಮಸ್ತ್ ಜನ ಉಳ್ಳೇರು. ಮೋನೆ ಕಪ್ಪು ಮಲ್ತೊಂದು ಪತಿತಾದ ಕುಡ ಬತದು ಕುಲ್ವೇರು. ಅಕಲಿಗೆ ಏಪಲ ಈ ಜ್ಞಾನ ಜೀರ್ಣ ಆದ ಪೂಜಿ ಅಜೀರ್ಣ ಆದ ಹೊಡ್ಕೊಂಡು ಎಂಚಿನಲ್ಲಿ ಕೇನುವರೋ ಅವು ಅಜೀರ್ಣ ಆದ ಬೊಕ್ಕ ಬಾಯಿರ್ದು ಏರಿಗ್ಲ ಭಗವಾನ್ ವಾಚ ಕಾಮ ಶತ್ರು ಆದುಂಡು ಐನು ಗೆಂದೋಡು ಬಂದು ಪನೀರ ಆಪುಜಿ ಅಕುಲೆ ಗೆಂದು ಜೇರುಂದಿತ್ತಂಡ ಬೇತಕ್ಲಿಗೆ ಎಂಚ ಪನ್ಪೇರು ಬುದ್ಧಿ ತಿನ್ನೊಂದುಪ್ಪುಂಡತ್ತೆ ಅಂಚಿನಕ್ಲಿಗೆ ಅಸುರಿ ಸಂಪ್ರದಾಯದಕ್ಕಲು ಬಂದು ಪನೋಡಾಪುಂಡು ಅಮೃತನು ಪರೊಂದು ವಿಷ ಸೇವನೆ ಮಲ್ತು ಬುಡಿ ಎರಡ 100% ಕಪ್ಪಾದು ಬಿಡ್ಪೇರು. ಮೂಲೆಲು ಪುಡಿ ಹಾಕೊಂಡು ನಿಕಲು ಮಾತೆಯರ್ನ ಸಂಘಟನೆ ಮಸ್ತ್ ಎಡ್ಡೆ ಅದುಪ್ಪುಂಡು ಲಕ್ಷಲ ಎದುರುಡುಂಡು. ಈ ಲಕ್ಷ್ಮೀನಾರಾಯಣರ್ನ ರಾಜ್ಯೋಡು ಒಂಜಿ ದೇವಿ ದೇವತಾ ಧರ್ಮ ಎತ್ತಂಡು ಒಂಜಿ ರಾಜ್ಯ ಒಂಜಿ ಭಾಷೆ 100% ಸುಖ ಶಾಂತಿ ಪವಿತ್ರತೆ ಎತ್ತಂಡು. ಆ ಒಂಜಿ ರಾಜ್ಯನು ಬಾಬಾ ಇತ್ತೆ ಸ್ಥಾಪನೆ ಮಲ್ತೊಂದುಲ್ಲೇರು ಇಂದು ನಿಕಲ್ನ ಗುರಿಯಾದುಂಡು. 100% ಸುಖ ಶಾಂತಿ ಪವಿತ್ರತೆ ಸಂಪತ್ತದ ಸ್ಥಾಪನೆಲ ಈ ಸಮಯಡು ನಡಪು ವಿನಾಶರದು ಬಕ್ಕ ಶ್ರೀ ಕೃಷ್ಣ ಬರ್ರೆ ಉಲ್ಲೆ ಪಂದ ನಿಕುಲು ತೆಜ್ಪವರು ಇಂದೇನು ಸ್ಪಷ್ಟವಾದ ಬರೆಯಲಿ. ಸತ್ಯಗಿ ಒಂಜಿ ದೇವಿ ದೇವತೆಲ್ನ ರಾಜ್ಯ ಒಂಜಿ ಭಾಷೆ ಸುಖ ಶಾಂತಿ ಪವಿತ್ರತೆ ಕೂಡ ಸ್ಥಾಪನೆ ಒಂದೊಂದು ಸರ್ಕಾರಳ ಇಂದೇನೆ ಇಷ್ಟ ಮಲ್ಪುಂಡತ್ತೆ ಸ್ವರ್ಗೊಪ್ಪುನನೆ ಸತ್ಯ ತ್ರೇತೆಗೊಟ್ಟು ಆಂಡ ಮನುಷ್ಯರಿತ್ತೆ ಅಕ್ಲೇನು ನರಕವಾಸಿಲು ಪಂದು ತೆರಿಯುನು ಸೇರು ನಿಕುಲಿಂದೇನು ಬರೆಯುಳಿ ದ್ವಾಪರ ಕಲಿಯುಗೊಟ್ಟು ಮಾತೆಲ್ಲ ನರಕವಾಸಿಯಾದುಲ್ಲಿರು ನಿಕುಲಿತ್ತೆ ಸಂಗಮಿಗಿಯಾದುಲ್ಲರು ಸುರುಕು ನಿಕುಲ್ಲ ಸಹ ನರಕವಾಸಿಯಾದಿತ್ತರು ಇತ್ತೆ ಸ್ವರ್ಗವಾಸಿಯಾದುಲ್ಲರು ಶ್ರೀಮತದ ಅನುಸಾರ ಭಾರತನು ಸ್ವರ್ಗವಾದು ಮಲ್ತೊಂದುಲ್ಲರು ಅಂಡ ಸಾಹಸ ಸಂಘಟನೆ ಉಪ್ಪೊಡು ತಿರ್ಗೆರೆ ಪೋನಗ ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರನು ದೆತೊಂದು ಬೋಲೆ ಇಂದು ಎಡ್ಡೆದುಂಡು ಇಂದೆಟ್ಟು ಈ ರೀತಿ ಬರೆಯಲಿ ತ್ರಿಮೂರ್ತಿ ಶಿವ ಬಾಬಾ ಶ್ರೀಮತದ ಅನುಸಾರ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸುಖ ಶಾಂತಿದ ರಾಜ್ಯ ಸ್ಥಾಪನೆಯ ಒಂದೊಂದು ಇಂಚ ಮಲ್ಲ ಅಕ್ಷರ ಹೊಡೆದು ಬರೆದು ಮಲ್ಲ ಚಿತ್ರಗಳು ಪಡ ಇಲ್ಯ ಜೋಕುಲು ಇಲ್ಯಾಯನ ಚಿತ್ರಗಳೇನು ಇಷ್ಟ ಮಲ್ಪಿರಾಂಡ ಚಿತ್ರ ಏತು ಮಲ್ಲೊಪ್ಪುನು ಆತೆಯಲ್ಲಿ ಎಡ್ಡೆವು. ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರ ಮಸ್ತಿ ಎಡ್ಡೆ ಅದುಂಡು ಕೇವಲ ಇಂದೆಟ್ಟು ಬರೆಯಲಿ ಒರಿಯೇ ಸತ್ಯ ತ್ರಿಮೂರ್ತಿ ಶಿವ ಬಾಬಾ ಸತ್ಯ ತ್ರಿಮೂರ್ತಿ ಶಿವ ಶಿಕ್ಷಕ ಸತ್ಯ ತ್ರಿಮೂರ್ತಿ ಶಿವ ಗುರು ಆದುಲ್ಲಿರು. ತ್ರಿಮೂರ್ತಿ ಶಬ್ದನು ಬರೆ ಒಂದೆತ್ತಂಡ ಪರಮಾತ್ಮ ಅಂತೂ ನಿರಾಕಾರ ಆದುಲ್ಲಿರಾರು ಎಂಚ ಶಿಕ್ಷಕಾರೆ ಸಾಧ್ಯ ಬಂದು ತೆರಿವೇರು ದೇಪಂಡ ಜ್ಞಾನ ಅಂತೂ ಇಜ್ಜಿಯತ್ತೆ. ಲಕ್ಷ್ಮೀನಾರಾಯಣರ್ನ ಚಿತ್ರವನ್ನು ತಗಡದ ಮಿತ್ತು ಮಲ್ಪದು ಪ್ರತಿಯೊಂಜಿ ಸ್ಥಾನಡು ದೇವಡು ಇಂದಿನ ಬರೆಲೆ ಇಂಚಿನ ರಾಜ್ಯ ಸ್ಥಾಪನೆಯ ಒಂದೊಂದು ಬಾಬಾ ಬ್ರಹ್ಮನ ಮೂಲಕ ಬೈದರು. ಒಂಜಿ ಧರ್ಮದ ಸ್ಥಾಪನೆ ಒರಿನ ಮಾತೆತ್ತಲ ವಿನಾಶ ಮಲ್ಪವೇರು ಇಂದು ಜೋಕುಲಿಗೆ ಸದಾ ನಶೆಪ್ಪುಂಡು ಎಲ್ಲೆಲ್ಲಿಯ ಪಾತೆರಡು ಹೊಂದಾಣಿಕೆ ಆಯ್ಜಿ ಪಂದಿತ್ತಂಡ ತಕ್ಷಣ ಕೋಪ ಮಲ್ತೊನೇರು ಇಂದು ಅಂತೂ ಆದೇ ಆಪುಂಡು ಕೆಲವೇರು ಕೆಲ ಒಂಜಿ ಕಡೆ ಉಳ್ಳೇರು ಆಯ್ನೆಡ್ದವರ ಮೆಜಾರಿಟಿ ಉಪ್ಪುನಕ್ಲೇನು ಲಕ್ಕ ಒಡಾಪುಂಡು ಇಂದೆಟ್ಟು ಬೇಜಾರಾಪುನ ಪಾತೆರೆಜ್ಜಿ ಎಂಕಲ್ನ ಪಾತೆರನು ಒತ್ತಿಜಿ ಪಂದಿತ್ತಂಡ ಜೋಕುಲು ಕೋಪ ಮಲ್ತೊನೇರು ಅರೆ ಇಂದೆಟ್ಟು ಕೋಪ ಮಲ್ತೊನ್ನ ಪಾತೆರದಾದೊಂಡು ಬಾಬಂತು ಮಾತೆರನ ಖುಷಿ ಮಲ್ಪವನಾರಾದುಲ್ಲಿರು ಮಾಯ ಮಾತೆರನ ಕೋಪ ಮಲ್ಪಲೆಕ್ಕ ಮಲ್ತದಂಡು ಬಾಬನೊಟ್ಟಿಗೆ ಮಾತೆರ್ಲ ಕೋಪ ಮಲ್ಪಿರ್ದಾನೆ ಆ ಬಾಬನೇ ತೆರಿ ಹೊಂದಿಜೇರು ಬಾಬಾ ಸ್ವರ್ಗದ ರಾಜ್ಯನು ಕೊರಿಯರು ಅರೆನೆ ತೆರಿ ಹೊಂದಿಜೇರು ಬಾಬಾ ತೆರಿಪೋಯರು ಯಾನು ನಿಕ್ಲಿಗೆ ಉಪಕಾರ ಮಲ್ಪೆ ಆಯ್ನೆದವರ ನಿಕುಲು ಎಂಕ್ ಅಪಕಾರ ಮಲ್ಪರು ಭಾರತದ ಸ್ಥಿತಿ ತೂಲೆ ಎಂಚುಂಡು ನಿಕ್ಲೆಡ್ಲ ಕೆಲವಿರಲ್ಲೆರು ಏರಿಗೆ ನಶೆ ಉಪ್ಪುಂಡು ಇಂದು ನಾರಾಯಣಿ ನಶೆ ಅದುಂಡು ಎಂಕುಲಂತೂ ರಾಮ ಸೀತೆಯಪ್ಪ ಪಂದು ಪನ್ಪುನತ್ತು ನರರ್ದು ನಾರಾಯಣಪ್ಪನವು ನಿಕುಲ್ನ ಲಕ್ಷ್ಯ ಅದುಂಡು ಅಂಡ ನಿಕುಲು ರಾಮ ಸೀತೆಯಪ್ಪನೆಟ್ಟು ಖುಷಿ ಅದು ಬಿಡ್ಪರು ಸಾಹಸನು ತೊಯ್ಪೋಡತ್ತೆ ಪರತು ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದಿಯೇರಬಲ್ಲಿ ಏರ್ನೊಟ್ಟಿಗೆ ಅಂಡಲ ಮನಸ್ಸು ದಿಯೇರಡ ಸೈತಿರು ಪಂದರ್ಥ ಜನ್ಮಾಂತರಗಾದ ನಷ್ಟ ಅದು ಬಿಡ್ಕೊಂಡು ಬಾಬಾರ್ದು ಸ್ವರ್ಗದ ಸುಖ ತಿಕ್ಕೊಂಡು ಬೊಕ್ಕ ದಯಕ್ ಇಂಕುಲು ನರಕೊಡುಲ್ಲ ಬಾಬಾ ತೆರಿಪೇರು ನಿಕಲು ಸ್ವರ್ಗಡುಪ್ಪುನಾಗ ಬೊಕ್ಕ ಹೂವೆ ಧರ್ಮೋಡು ಇಜ್ಜಾಂಡು ಇತ್ತೆ ಡ್ರಾಮ ಅನುಸಾರ ನಿಕಲ ಧರ್ಮನೇ ಇಜ್ಜಿ ಏರ್ಲ ಅಕ್ಲಿನ ದೇವತಾ ಧರ್ಮದಕ್ಲು ಪಂದ ತೆರಿ ಹುಣುಜೇರು ಮನುಷ್ಯರಾದಲ ತಮ್ಮ ಧರ್ಮನು ತೆರಿವಂಜೇರು ಪಂದಿತ್ತಂದ ಎಂಚಿನ ಪನ್ಪನಿ ಹಿಂದೂ ಪನ್ಪುನ ಒಂಜಿ ಧರ್ಮನೆ ಏರು ಸ್ಥಾಪನೆ ಮಲ್ತೇರು ಪನ್ಪುನ ಸಹ ತೆರಿದಿಸಿ ಜೋಕ್ಲೆಗೆ ಏತೊಂಜಿ ತೆರಿಪದು ಕೊರ್ಪೆ ಯಾನು ಕಾಲೆರ್ನ ಕಾಲ ಮಹಾಕಾಲ ಮಾತೆರಲ್ಲ
ತಿರ್ಗದ ಲೆತೊಂದು ಪಾಯರ ಬೈದೆ ಅಂಡ ಏರಿ ಎಡ್ಡೆ ಊದುವಿರೋ ಆಕಲು ವಿಶ್ವದ ಮಾಲೀಕ ಆಪಿ ರಾಯ್ನಿರ್ದವರೈತೆ ಇಲ್ಲಗ ನಡಪಲೆ ಈ ಪ್ರಪಂಚಡುಪ್ಪೆರೆ ಯೋಗ್ಯಜ್ಜಿ ಹಸುರಿ ಮತತಲೆಕ ನಡತದು ಮಸ್ತು ಕೊಳಪು ಪ್ರಪಂಚಾದು ಮಲ್ತು ಬಿಡ್ತೇರು ಬಾಬಾ ಇಂಚೆನೆ ಪನ್ಪೆರತ್ತೆ ನಿಕಲು ಭಾರತವಾಸಿಲು ಏರು ವಿಶ್ವದ ಮಾಲೀಕ ಆದುಲ್ಲರು ಇತ್ತ ಎತ್ತೊಂಜಿ ತಿರುಗೊಂದುಪ್ಪೇರು ನಾಚಿಕೆ ಅಪ್ಪಜೆ ನಿಕ್ಲೆಡ್ಲ ಕೆಲವಿರುಲ್ಲಿರು ಮಸ್ತ್ ಎಡ್ಡೆ ತಿರಿವು ನೀರು ನಂಬರ್ ವಾರ ಅಂತುಲ್ಲಿರತ್ತೆ ಮಸ್ತ್ ಜೋಕ್ಲು ನಿದ್ರೆಡುಪ್ಪಿರು ಆ ಕುಶಿತ ನಸೆಯರು ನೆನೆ ಇಜ್ಜಿ ಬಾಬಾ ಎಂಕ್ಲೆಗೆ ಕುಡ ರಾಜಧಾನಿನು ಕೊರ್ಪೆರು ತೆರಿಪವೆರಿಯಾನೆ ಈ ಸಹದು ಸಂತ ಅಂಚಿನಕ್ಲ ಉದ್ಧಾರಂಲ ಮಲ್ಪೆ ಅಕಲು ಅಕ್ಲೆಗಾದ ಬೇತೆಕ್ಲೆಗಾವಡು ಮುಕ್ತಿನ ಕೊರೆ ಸಾಧ್ಯ ಇಜ್ಜಿ ಸತ್ಯವಾಯಿನ ಗುರು ಅಂತೂ ಒರಿಯೇ ಸದ್ಗುರುವಾದುಲ್ಲಿರು ಆರು ಸಂಗಮೆಗೊಟ್ಟು ಬತ್ತದು ಮಾತೆರ್ನಲ ಸದ್ಗತಿ ಮಲ್ಪೆರು ಬಾಬಾ ತೆರಿಪೇರಿಯಾನ ಕಲ್ಪದ ಸಂಗಮೆಗ ಇಗೊಟ್ಟು ಬರ್ಪೆ ಏಪ ಯಾನ್ ಇಡೀ ಪ್ರಪಂಚನು ಪಾವನ ಮಲ್ಪೊಡಾಪುಂಡು ಮನುಷ್ಯರು ತೆರಿಯುವರು ಬಾಬಾ ಸರ್ವ ಶಕ್ತಿವಂತ ಆದುಲ್ಲಿರು ಐದವರ ಆರು ತಾನೆ ಮಲ್ಪೆರೆ ಸಾಧ್ಯ ಇಜ್ಜೆ ಅರೆಂಕುಲು ಪತಿತೆರನು ಪಾವನ ಮಲ್ತದು ಲೆತೊಂದು ಲೆಪ್ಪರು ಪತಿತ ಪಾವನ ಬಲೆ ಪಂದು ಲೆಪ್ಪರು ಆಯ್ನೇರ್ದವರ ಯಾನು ಬತ್ತದು ಪಾವನಾದು ಮಲ್ಪೆ ಕೂಡ ನಂದಾದ ಮಲ್ಪಡು ಊರಿ ಲೆಕ್ಕನೆ ರಿದ್ದಿ ಸಿದ್ದಿದಕಲು ಮಸ್ತ್ ಜನಲ್ಲಿರು ಎನ್ನ ಕರ್ತವ್ಯನೇ ಆದುಂಡು ನರಕನು ಸ್ವರ್ಗವಾದ ಮಲ್ಪನು ಇದು ಪ್ರತಿ 5,000 ವರ್ಷದ ಬೊಕ್ಕ ಆದುಂಡು ನಿಕುಲೆ ಇನ್ನೇನು ತೆರಿ ಬಂದರು ಆದಿ ಸನಾತನ ದೇವಿ ದೇವತಾ ಧರ್ಮವಾದುಂಡು ಒರಿನ ಮಾತೆಲ್ಲ ಕಡೇಟು ಬೈದೇರು ಅರವಿಂದ ಘೋಷ ಅಂತೂ ಇತ್ತೆತ್ತ ಬತ್ತೇರು ಆಂಡಲ ಸಹ ಅಕಲ ಆಶ್ರಮಲು ಎತ್ತೊಂಜಾದು ಬಿಡ್ತನು ಅಲ್ಪ ಹೂವೆ ನಿರ್ವಿಕಾರಿಯಾಪನ ಪಾತೆರೆಜ್ಜಿ ದೇಪಂಡ ಗೃಹಸ್ಥವ್ಯ ಹರಡಿತದು ಪವಿತ್ರಯರ ಸಾಧ್ಯಜ್ಜಿ ಬಂದು ಅಕಲು ತೆರಿವೇರು ಮುಲ್ಪ ಬಾಬಾ ತೆರಿಪವೇರು ಗೃಹಸ್ಥ ವ್ಯವಹಾರಡಿತದು ಕೇವಲ ಒಂಜಿ ಧರ್ಮ ಪವಿತ್ರಾಲಯ ನಿಕ್ಲು ಜನ್ಮ ಜನ್ಮಾಂತರಂತು ಪತಿತಾದುಲ್ಲರು ಯಾನಿತ್ತೆ ನಿಕ್ಲೇನು ಪಾವನಾದು ಮಲ್ಪೆರೆ ಬೈದೆ ಈ ಅಂತಿಮ ಜನ್ಮಡು ಪಾವನಾದು ಸತ್ಯ ತ್ರೇತ ಇಗುಟಂತು ವಿಕಾರ ಪುನನೆ ಇಜ್ಜಿ ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರ ಬೊಕ್ಕ ಏನಿದ ಚಿತ್ರ ಮಸ್ತಿ ಎಡ್ಡೆ ಅದುಂಡು ಸತ್ಯಗೊಟ್ಟು ಒಂಜಿ ಧರ್ಮ ಒಂಜಿ ರಾಜ್ಯ ಇತ್ತಂಡು ಬಂದು ಇಂದೆಟ್ಟು ಬರೆಯುಡಾಪುಂಡು ಇನ್ನೇನು ತೆರಿಪೇರೆಗ್ಲ ಮಸ್ತ್ ಯುಕ್ತಿ ಬೋಡಾಪುಂಡು ಪ್ರದರ್ಶನಡು ತೆರಿಪದು ಕೊರ್ರೆ ಪ್ರಾಯದ ಮಾತೆರೆಗ್ಲ ಸಹ ಕಲ್ಪಲೆ ಅಕ್ಲೇನು ತಯಾರು ಮಲ್ಪೊಡು ಎರಗಾಂಡಲ ಈ ಚಿತ್ರವನ್ನು ತೊಂಜಿಪದು ತೆರಿಪಲೆ ಮೊಕಲ ರಾಜ್ಯ ಇತ್ತಂಡು ಇತ್ತೆಂತು ಇಜ್ಜಿ ಬಾಬಾ ತೆರಿಪವಿರು ಇತ್ತೆ ನಿಕುಲು ಏನನು ನೆನಪು ಮಲ್ಪುಲೆ ಹಿಂದೆರ್ದು ಪಾವನ ಪ್ರಪಂಚಡು ಪೋಪರು ಇತ್ತೆ ಪಾವನ ಪ್ರಪಂಚ ಸ್ಥಾಪನೆಯಾವುದುಂಡು ಈತು ಸಹಜವಾದುಂಡು ಪ್ರಾಯದಕಲು ಕುಳಿದು ಪ್ರದರ್ಶನದ ತೆರಿಪೆರಡ ಪುದರು ಮಸ್ತ್ ಪ್ರಖ್ಯಾತ ಉಂಡು ಕೃಷ್ಣನ ಚಿತ್ರೋಡ್ಲ ಏತು ಎಡ್ಡೆ ಬರವಣಿಗೆ ಉಂಡು ಏರೆ ಬರಡು ಈ ಬರವಣಿಗೆಯನ್ನು ಖಂಡಿತವಾದಲ ಓದುಲೆ ಇನ್ನೇನು ಓದು ನೆಡ್ದವರಣೆ ನಿಕ್ಲಿಗ್ ನಾರಾಯಣಿ ನಶೆ ಅತ್ತಂದ ವಿಶ್ವದ ಮಾಲೀಕತ್ವದ ನಸೆ ಏರುಂಡು ಪಂದು ತೆರಿಪಲೆ ಬಾಬಾ ತೆರಿಪವೇರು ಯಾನು ನಿಕ್ಲೇನು ಇಂಚಿನ ಲಕ್ಷ್ಮೀನಾರಾಯಣಾದ ಮಲ್ಪೆ ಐದವರ ನಿಕುಲ ಸಹ ಬೇತೆಕಲ್ನ ಮಿತ್ತು ದಯಾಹೃದಯಾವುಡು ಏಪ ಬೇತೆಕಲ್ನ ಕಲ್ಯಾಣ ಮಲ್ಪರೋ ಅಪಗ ತಮ್ಮ ಕಲ್ಯಾಣ ಮಲ್ತನೋರು ಪ್ರಾಯದ ಮಾತೇರೆಗಳ ಈ ರೀತಿ ಕಲ್ಪದ ಬುದ್ಧಿವಂತಾದ ಮಲ್ಪಲೆ ಒಂಜು ವೇಳೆ ಬಾಬಾ ಎನ್ಮ 10 ಜನ ಮಾತೆಯರನ್ನು ಕಡಪುರ್ಲೆ ಬಂದು ಪಂಡೆರಳ ತಕ್ಷಣ ಬತ್ತದು ಬುರ್ಪುಲೆ ಕೊಪ್ಪಾಡು ಏರ್ ಮಲ್ಪೆರು ಆಕಲು ಪಡೆಪೆರು ದುಂಬುಪ್ಪುನ ಲಕ್ಷ ತೀಯರಡ ಯಾವು ಖುಷಿ ಹಾಕೊಂಡು ಎಂಕ್ಲಿ ಶರೀರವನ್ನು ಬರೆದು ಪೋದು ವಿಶ್ವದ ಮಾಲೀಕಪ್ಪ ಏತು ನೆನಪುಡುಪ್ಪರೋ ಆತು ಪಾಪುಲು ಕಲೆಯುಂಡು ತೂಲೆ ಪತ್ರದ ಮಿತ್ತಲ ಸಹ ಮುದ್ರಣ ಆದುಂಡು ಒಂಜಿ ಧರ್ಮ ಒಂಜಿ ಭಾಷೆ ಒಂಜಿ ರಾಜಧಾನಿ ಸದ್ಯೊಡೆ ಸ್ಥಾಪನೆಯಾವುದುಂಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ದಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ವಾಗ್ತಾದ ನೆನಪು ಪ್ರೀತಿ ಬೊಕ್ಕಸು ಪ್ರಭ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಏ ಫಲ ಪರಸ್ಪರ ಅಂಚನೆ ಬಾಬನೊಟ್ಟಿಗೆ ಕೋಪ ಮಲ್ತೊಂಡ್ರೆ ಬಲ್ಲಿ ಬಾಬಾ ಖುಷಿ ಮಲ್ಪೆರೆ ಬೈದೇರು ಆಯ್ನಡ್ದವರ ಏ ಫಲ ಬೇಜಾರ ಇರಬಲ್ಲಿ ಬಾಬಾಗೆ ಏ ಫಲ ಎದುರ ಇರಬಲ್ಲಿ ರಡ್ಡು ಪರತ್ ಪ್ರಪಂಚದೊಟ್ಟಿಗೆ ಪರತ್ ದೇಹದೊಟ್ಟಿಗೆ ಮನಸ್ಸೊಂದೇ ಇರಬಲ್ಲಿ ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸದ್ಗುರುವಿನ ಜೊತೆಗೆ ಸತ್ಯವಂತ ಅವಡು ಸದಾ ಅವರಿ ಬಾಬನ ಶ್ರೀಮತ ಲೆಕ್ಕ ನಡಪರು ದೇಹಿ ಅಭಿಮಾನಿ ಅವಡು ವರದಾನ
ತಮ್ಮ ತಪಸ್ವಿ ಸ್ವರೂಪದ ಮೂಲಕ ಸರ್ವ ಪ್ರಾಪ್ತಿದ ಅನುಭೂತಿ ಮಲ್ಪವನಂಚಿನ ಮಾಸ್ಟರ್ ವಿಧಾತ ಭವ. ಎಂಚ ಸೂರ್ಯ ವಿಶ್ವನೇ ಪ್ರಕಾಶ ಮಲ್ಪೆ ಬೊಕ್ಕ ಮಸ್ತ್ ವಿನಾಶಿ ಪ್ರಾಪ್ತಿದ ಅನುಭೂತಿ ಮಲ್ಪವೆ. ಅಂಚೆನೆ ನಿಕುಲ ತಪಸ್ವಿ ಆತ್ಮ ತಮ್ಮ ತಪಸ್ವಿ ಸ್ವರೂಪದ ಮೂಲಕ ಮಾತೆರೆಗಳ ಪ್ರಾಪ್ತಿದ ಕಿರಣದ ಅನುಭೂತಿಯನ್ನು ಮಲ್ಪಲೆ. ಐಕಾದ ಸುರುಕು ಜಮಾದ ಖಾತೆ ಜಾಸ್ತಿ ಮಲ್ಪಲೆ 5 ಬೊಕ್ಕ ಜಮ ಮಲ್ಪವನಂಚಿನ ಖಜಾನಿನ ಮಾಸ್ಟರ್ ವಿಧಾತ ಅದು ಕೊರೊಂದು ಪೋಲೆ. ತಪಸ್ವಿ ಮೂರ್ತಿದ ಅರ್ಥ ಆದುಂಡು. ತಪಸ್ಸದ ಮೂಲಕ ಶಾಂತಿದ ಶಕ್ತಿದ ಕಿರಣಗಳು 4 ಕಡೆ ಪರಡುನ ಅನುಭವದ ವರಡು. ಸ್ಲೋಗನ್: ಸ್ವಯಂ ನಿರ್ಮಾಣದ ಮಾತೆರೆಗಳ ಮಾನ್ಯತೆ ಕೊರೊಂದು ಪೋಲೆ. ಇಂದು ಈ ಸತ್ಯ ಪರೋಪಕಾರ ಆದುಂಡು. ಅವ್ಯಕ್ತ ಸೂಚನೆ: ಇತೆ ಪ್ರೀತಿದ ಅಗ್ನಿನ ಪ್ರಜ್ವಲ ಮಲ್ಪಲೆ ಯೋಗನು ಜ್ವಾಲ ರೂಪಿಯಾದ ಮಲ್ಪಲೆ. ಇತೆ ಎಡ್ಡೆವು ಬಂದು ಪಣ್ಪೇರು ಅಂಡ ಎಡ್ಡೆವಡು ಪನ್ಪುನ ಪ್ರೇರಣೆ ತಿಕ್ಕುಚಿ ಐಕ ಒಂಜಿ ಸಾಧನವಾದುಂಡು. ಸಂಘಟಿತ ರೂಪ ಜ್ವಾಲ ಸ್ವರೂಪ ಅವಡು ಊರಿ ಚೈತನ್ಯ ಲೈಟ್ ಹೌಸ್ ಆಲೆ, ಸೇವಾದಾರಿಯಾಲೆ, ಸ್ನೇಹಿಯಾಲೆ, ಒಂಜಿ ಬಲ ಒಂಜಿ ಭರವಸೆ ದಕ್ಲಾಲೆ ಮುಲ್ಪ ಮಾತ ಸರಿಯಾದುಂಡು ಅಂಡ ಮಾಸ್ಟರ್ ಸರ್ವಶಕ್ತಿವಂತನ ಸ್ಟೇಜ್ ಇಡು ಬತ್ತು ಬುಡ್ನಗ ಮಾತೆಲ್ಲ ತಮ್ಮ ಎದುಡು ಪತಂಗದ ಸಮಾನ ತಿರುಗೊಂದು ಪೆರೆಗೆ ಸುರು ಮಲ್ಪೇರು. ಓಂ ಶಾಂತಿ.